ಹಲೋ ಸಲಾಮ್ ಅಲೈಕುಂ ಸತ್ ಶ್ರೀ ಅಕಾಲ್ ದೇವರ ದಿಸ್ ಮಕ್ತ ನಮಸ್ಕಾರ ಮಾತ್ರೆಗಳ ಹೇರ್ ಒಂದು ವಿಡಿಯೋ ತೊಂದುಲ್ಲಾರು ನಿಕ್ಲೆ ಮಾತ್ರೆಗ ಸಂತೋಷನ ಕೆನಡೋದು ಮಲ್ಲ ನಮಸ್ಕಾರ ಇನಿ ಅಂಕುಲಿನ ಜಾಗ ಬೈದ ಈ ಜಾಗದ ಪುದರುಂಡು ಒಂದು ಮಿಸ್ಸಸಾಗಡ್ ಉಂಡು ಮಿಸ್ಸಸಾಗಡ್ ಇತ್ತನಕಲೆ ಗೊತ್ತುಂಡು ಕರಿಯ ಪಾರ್ಕ್ ಬಣ್ಣದು ಈ ಕರಿಯ ಪಾರ್ಕ್ ಸ್ಪೆಷಾಲಿಟಿ ಏನು ಮಣ್ಣಾಗ ಇತ್ತ ನಮ್ಮ ಸೀಸನ್ ಇತ್ತು ಏಪ್ರಿಲ್ ಉಲ್ಲ ಮೂಲೊಂಜಿ ಬಾರಿ ಪೊರ್ಲುದ ಒಂಜಿ ಪೂತ ಒಂಜಿ ಪ್ಲಾಂಟ್ ಉಂಡು ಅವು ಪನ್ಪೆರೈಕ್ ಚೆರಿ ಬ್ಲೋಸಮ್ ಪಂಡ್ ಒಂದು ಬಾರಿ ಒಂಜಿ ಸ್ಪೆಷಲ್ ದೇ ಬಣ್ಣಗ ಪೂತುವರೆ ಬಾರಿ ಖುಷಿ ಆಪುಂಡು ಬೊಕ್ಕ ಮಸ್ತ್ ಜನ ಬರ್ಪೇರು ಫಸ್ಟ್ ಜನ ಬರ್ಪೇರು ಮುಲ್ ತೂವರೆ ದೇ ಬಣ್ಣಗ ಒಂದೊಂಜಿ ಎಕ್ಸೈಟಿಂಗ್ ಮೂಮೆಂಟ್ ಆಗಲಿಗೆ ಜೋಕ್ಲೆ ಬಸ್ ಒಂದು ಫ್ಯಾಮಿಲಿ ಬಸ್ ಒಂದು ಪ್ರಾಯದಕ್ಕೂ ಪೂರ ಬರ್ಪೇರು ಬೊಕ್ಕ ಒಂಜಿ ಪೂತ ಒಂಜಿ ಕಲರ್ ಬೊಕ್ಕ ಐತು ಒಂಜಿ ಬ್ಯೂಟಿ ಒಂಜಿ ಪ್ಲಾಂಟ್ ತೂವರೆನೆ ಬಾರಿ ಒಂಜಿ ಖುಷಿ ಆಪುಂಡು ಸೊ ನಿಕಲೆಗೆ ಒಂಜಿ ತೋಜಾಗ ಚೆರಿ ಬ್ಲೋಸಮ್ ಕ್ಯಾನಡೋಡು ಆನಗ ಇಂಚ ಆಪುಂಡು ಐತ ಪೊರ್ಲು ತೂವರೆ ನಿಕಲೆ ಮೂಲ್ ಕನಬೈದೆ ಓಲು ಕರಿಯ ಪಾರ್ಕ್ ಲೊಕೇಶನ್ ಒಂದು 2 ಮಲ್ಪಲೆ ನೆಕ್ಸ್ಟ್ ಇಯರ್ ಬತ್ತ ನಲ್ಲಿ ಡೆಬ್ಬಲೆ ಬಾರಿ ಪೊರ್ಲುದ ಒಂಜಿ ಚೆರಿ ಬ್ಲೋಸಮ್ ತೂವರೆ ತಿಕ್ಕೊಂಡು ಮಸ್ತ್ ಜನ ಉಂಡು ಉಲಾಯ್ ಪೋಯ್ತು ಕೆಂಚಿನ ಪುರ ಉಂಡು ಕೀಪ್ ವಾಚಿಂಗ್ ಕೆನಡಾ ಕೆನಡಾ ಪೋಯ್ ನನ್ನ ಬ್ಲೂಮ್ ಆವಡ್ದುಲೆ ಒಂದು ಬ್ಲೂಮ್ ಆತಜಿ ನಾನು ಆವಡು 2 ದಿನ ಒಂದು ಬ್ಲೂಮ್ ಆವಡು ಎಸ್ ನಿಕಲ್ ತೂವೊಂದುಲ್ಲರು ಚೆರಿ ಬ್ಲೋಸಮ್ ದ ವಿಡಿಯೋ ಬಾರಿ ಒಂಜಿ ಪೊರ್ಲುದ ಪೂ ಮಾರ ಎಂಕ್ ಬಾರಿ ಖುಷಿ ಆಂಡ್ ದೇವಣ್ಣಗ ಒಂದೊಂಜಿ ಸ್ಪೆಷಲಿ ಯಾಕಡೆ ಪನ್ಲೆಕ್ಕನೆ ಒಂತೆ ಒಂಜಿ ವಾರ ಮಾತ್ರ ಆಪುನೊಂದು ಬೊಕ್ಕ ಆಪುಜಿ ಸೊ ನಿಕಲೆ ಒಂದು ತೋಜಾಗ ಒಂದು ವಿಡಿಯೋ ಮಲ್ತಂದಲ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಅವೈ